ಕರೆಕ್ಟಾ? ಹ್ಞೂ. ಬ್ಯಾಕ್. ಇಂದು ಒಂದು ಮನ್ಪುಲ ಬ್ಯಾಕ್ ತೊಜಿ ಪೊತ್ತುಲದೆ ನಮ್ಮ ಉಂತು. ನಮ್ಮ ಓಡೆ ಬತ್ತ ಗೊತ್ತನೆ, ಪಡುಬಿದ್ದೆ ಎಂದು ಎಂಚಿನ ಪಾರ್ಕ್. ಪ್ರವಾಸೋದ್ಯಮ ಇಲಾಖೆ. ಪೊತ್ತಿ ಪೂಜಿಂದು ಇಂದೊಂಜಿ ತೂವೊಲಿ ಎಲ್ಯ ಪಾರ್ಕ್ ಅತಲೆ. ನಂತರ ಮುಲ್ಪ ಉಂತು ನಂಗೆ ಸೌಂಡ್ ಬೇತೆ ಬರ್ಪುನ ಅತ. ಅವು ಗುಹೆತುಲ್ಲ ನಮ್ಮ ಪಾತೆ. ಗುಹೆತುಲ್ಲ ಪಾತೆ. ಬೋಟ್ ಉಂಟು. ಹ್ಞೂ. ಬೋಟ್ ಓಪನ್. ಎದುರು ಅಂತೆ. ಎಂಕಲ್ ತೂಲೆ, ಸುಲಾತಂಜಿ ಪಾಪ ಕಾಂಡ ಬೇಗ ಬೈದಾಲ್. ಒಂಜಿ ಏಳರಕ್ಕೆ ಫೋನ್ ಅಂತಿದೆ. ಒಂಜಿ ಏಳರಕ್ಕೆ ಫೋನ್ ಅಂತ. ಬಲ ಬಲ ಯಾನು. ನಿಜವಾದ್ಲ ನೆನೆತು. ಯಾಲ್ ಆಲ್ ಮಲ್ಪಂಡಲ್ ಬರ್ಪುಜಿ ಬರ್ಪುಜಿ, ದೇವಸ್ಥಾನ ಪ್ಯಾರನ್ ಬಂದಿತ್ತಲ್ಲ, ಅದೇ ಬರ್ಪುಜಿ ಬರ್ಪುಜಿ ಇಂದು. ಬೊಕ್ಕ ಐಕ್ ಸುಲ ಇಂದ್ಯ ನೆರೊಂತಾಲ್. ಎಂಕಿತ್ತೆ ಏರ್ಲೆ ಎಜ್ಜಿನ ಪಲ್ನೆ ಎಜ್ಜಿನ ಆ ಪುಂಜು ಏರ್ಲೆ ನಮ್ಮನೆ ಓಡಿ ಹೋಗಿ. ರಾತ್ರಿ ಫುಲ್ ಸೈಯರೆ ಬುಜ್ಜಲ್. ಹಾ, ರಾತ್ರಿ ಫುಲ್ ಬಲೆ ಅಂಟಿ ಬಲೆ ಅಂಟಿಂದು. ಸೋಕುಂಡು ಮಾತ್ರ. ಮಸ್ತ್ ತಂಪು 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 ಜಾಗೆ ಉಂಡು. ಏತ್ತು ತಂಪು ಆಪುನಂಡ್ರೆ. ಹಾಂ, ಯಾನಕ್ ಅಲ್ಲ ಅಲ್ಲ ಪನಂತೆ ದಾದೆಕ್. ಹಾಂ, ಯಾನ್ ಮಗಲ್ದ ಪನೊಂದಿತ್ತೆ ದಾದ ಎಂಕ್ ನಿಕ್ಲ್ ಕಮೆಂಟ್ ಪಾಂಡಲ ತೋಜು ಮಾತ್ರ ದೊಂಬುಗು. ಅಲ್ಲ, ಬೊಕ್ಕ ಕಣ್ಣು. ಕನ್ನಡಕ ದೀವಡು. ಕನ್ನಡಕ ದೀದು ಕೈತಾಲ್ ದಿಂಚ ತೂಡು. ಕನ್ನಡಕ ದೀಂಡಲ ಸರಿ ತೋಜೋಡೆ, ಕಣ್ಣಲಕ್ಕ ಪೋತುಂಡು. ಅಂಚ ನಿಗ್ಲೆಗ್ ಒಂದು ಒಂದು ಪಾರ್ಕ್ ತೋಜಿಪಾವೆ. ನಾವು ಒಂದು ಒಂದು ಪಡುಬಿದ್ರೆ ಪಡುಬಿದ್ರೆ ತೂಲೆ. ನೀರು ಸೌಂಡ್. ಎಂಕಲ್ಲ ಫಸ್ಟ್ ಟೈಮ್ ಬತ್ತನೆ. ತುಲೆ ಅಲ್ಪ ಒಂಜಿ ಎನ್ನ ಮಗಲ್ ಹೀರೋಯಿನ್ ಬರೋದಿಲ್ಲ ಅಲ್ಲಿ. ಒಂಜಿ ಸುಲತನ ಮಗಲ್, ಒಂಜಿ ಎನ್ನ ಮಗಲ್. ಅಂಚ ಮಸ್ತ್ ಶೋಕುಂಡು ಮಾತ್ರ ಪ್ಲೇಸ್. ಜಪ್ಪೆರುಂಡು ನೇ ಅಲ್ಲ ಮೊಲು ಮಗಲ್ ಅಪ್ಪೆ ಗಲ ಜೋಕ್ಲು ಗಲಾಟೆ ಅಂತ ಇಪ್ಪನಾಗ ಪನ್ಪಾಲಿಗೆ ಎಂಚಿನ ಎಂತ ಸೈಪೆ ನಿಕ್ಲೆ ಬೂರ್ದು ನೆಕ್ ನೀರು ಬೂರ್ದು ಸೈಪೆ ಅಂದ ಏಕದ ಬನ್ನಾಗ ಮಗಲ್ ಪನ್ಪುನಿ ಅಪ್ಪೆ ಗುಂಜಿ ಎಂಚಿನ ಪಂಡ ಅವೇ ಲಾಗಿಜಾರ. ಬ್ಲಾಗ್ ಇತ್ತು ಲಾಸ್ಟ್ ಟೈಮ್, ಎಂಕಲ್ಪ ವೀಡಿಯೋ ತೆತ್ತರ. ಹಾಂ, ಲಾಗ ಅಲ್ಲೊಂದು ಜೊತೆ ಪೊರ್ಲುಲ್ಲ ಅಲ್ಲಿ. ಹಾಂ, ಇಟ್ಟು ಪೋದು ಕುಲ್ಲು. ಹಾಂ, ಸೋಕುಂಡು ಮಾತ್ರ. ಮಾತ್ರ ಮಸ್ತ್ ದೊಂಬ ಒಂಜಿ ಬಯ್ಯದ ಪೊರ್ತು ಪೂರ ಬಾರಿ ಪೊರ್ಲಾವು. ತುಲೆ ಉಯ್ಯಾಲೆ ಪೂರ ಉಂಡು. ಎಬೆ ಮೊರಾಡಿ ವಿಂಜ ತುಜಿಪಾಯನೆಂದು ಉಯ್ಯಾಲೆನೆ ನೆಟ್ಟುದೆ ಉಯ್ಯಾಲೆ ಉಂಡು. ಫೋಟೋ ದೆಪ್ಪೊಲಿ ಶೋಕು ಮಾತ್ರ. ಈ ದೊಂಬುಗು ಬೀಚ್ ಆವಂದು. ದುಂಬೆ ಎಂದು ದುಂಬೆ ಕಪ್ಪು ಅಂತ ಅಂಪುನು. ದುಂಬೆ ಕಪ್ಪು ಅವುತ ಪೋದು ಬಂದಾಗ ಮನದಾನೆ ಸೀಯರ ಒಂದು ಕರಿ ಪೂಜೆ ಎಲ್ಲ ಕನೆ. ಆದ್ರೆ ಒಂದು ಎಲ್ಲಿಯ ಪಾರ್ಕ್ ಮಾತ್ರ ಮಲ್ಲದಾಲ ಇಜ್ಜೆ ತುಲಿ. ಸಾಧಾರಣ ಎಲ್ಲಿಯ ಪಾರ್ಕ್ ಮಾತ್ರ ಒಂದು ದೊಂಬುಗು ಸೋಕು ಪಾರ್ಕ್ ಇಡ್ಲ ಫುಲ್ಲೊಲಿ ಅದ. ಬೋಟು ಗೋಪಿನ ಉಂಡಾ? ಅವು ಅಪ್ಲೋಡ್ ಮಾಡ್ತಾರೆ ಅಪ್ಪ. ಬಾ, ಆಫ್ ಮನ್ಪು ತೋಜ್ಜೆನ್. ಲಾಗಿಗ. ಪೋಸ್ಟ್ ಅಂತದ್ದು.